ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 23/7/23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಅವ್ಯಕ್ತ ಬಾಪ್ತಾದ ರಿವೈಸ್ 14/3/95 ಮಧುವನ. ಸರ್ವಪ್ರಾಪ್ತಿ ಸಂಪನ್ನ ಆತ್ಮದ ಚಿಹ್ನೆ ಸಂತುಷ್ಟತೆ ಅಂಚಾನೆ ಪ್ರಸನ್ನತೆ. ಇನಿ ಸರ್ವಪ್ರಾಪ್ತಿನು ರೂಪಿಸವನಂಚಿನ ಬಾಪ್ತಾದ ತನ್ನ 4 ಕಡೆಟುಪ್ಪುನ ಪ್ರಾಪ್ತಿ ಸಂಪನ್ನ ಜೋಕ್ಲೆಯನ್ನು ತೂವೊಂದುಲ್ಲೆರು. ಸರ್ವಪ್ರಾಪ್ತಿದ ದಾತ ಸಂಪನ್ನ ಸಂಪೂರ್ಣ ಬಾಬನ ಜೋಕ್ಲಾದುರು ಉಲ್ಲರ ಪನ್ನಗ ಪ್ರತಿಯೊಂಜಿ ಜೋಕ್ಲೆಗ್ಲ ಸಹ ಬಾಬಾ ಸರ್ವಪ್ರಾಪ್ತಿದ ಆಸ್ತಿನು ಕೊಡ್ಪೇರು. ಕೆಲವರಿಗೆ 10 ಕೊರ್ದು ಕೆಲವರಿಗೆ ಇರುವದಾತು ಕೊರ್ಪೇರು ಪಂಡತ್ತು. ಮಾತ ಜೋಕುಲೆಗ್ಲ ಮಾತ ಪ್ರಾಪ್ತಿದ ಅಧಿಕಾರನು ಕೊಡ್ತೇರು. ಮಾತ ಜೋಕುಲು ಸಂಪೂರ್ಣ ಆಸ್ತಿಗ ಅಧಿಕಾರಿಯಾದುಲ್ಲರು. ಆಯ್ನೆರ್ದವರ ಬಾಪ್ತಾದ ತೂವೊಂದುಲ್ಲೆರು. ಪ್ರತಿಯೊರಿ ಅಧಿಕಾರಿ ಜೋಕುಲು ಅಕ್ಲೆಡ ಪ್ರಾಪ್ತಿದ ಅಧಿಕಾರ ಏತುಂಡು ಪ್ರಾಪ್ತಿ ಮಲ್ತೊಂದೆರ ಬಾಬಾ ಮಾತೆಲ್ಲ ಕೊಡ್ತೇರು. ಬಾಬಾಗ ಮಾತಾ ಶಕ್ತಿವಂತ ಅತ್ತಂಡ ಸಂಪನ್ನ ಸಾಗರ ಪಂದು ಪನ್ನಡಾಪುಂಡು. ಅಂಡ ಜೋಕುಲು ಆ ಪ್ರಾಪ್ತಿನ ಓಡಿ ಮುಟ್ಟ ತನ್ನ ಸ್ವಂತ ಅದು ಮಲ್ತೊಂದೆರು. ಏಪ ಬಾಬಾ ಕೊರ್ತಿನ ಆಸ್ತಿನ ಏತು ತನ್ನ ಸ್ವಂತ ಅದು ಮಲ್ತೊಂದೆರು. ಆತ ಇಂದು ತನ್ನ ಖಜಾನೆ ಪನ್ಪುನ ನಶೆ ಅಂಚನೆ ಖುಷಿಪ್ಪುಂಡು ಕೊರ್ಪುನಂತು ಬಾಬಾ ಅಂಡ ನಿಕ್ಲೆಡ ಧಾರಣೆ ಮಲ್ತೊಂದು ಎನ್ನ ಪಂಡು ಮಲ್ತೊಂದರ ಇದೆಟ್ಟು ಎಂಚಿನ ತೂಯರು ಸ್ವಂತ ಅದು ಮಲ್ತೊನ್ನೆಟ್ಟು ನಂಬರ್ ವಾರ ಅದು ಬಿಡ್ತೇರು. ಬಾಬಾ ಇಂಚಿಂಚಿನ ನಂಬರ್ ಪಂಡು ಮಲ್ತಿಜಿರು ಅಂಡ ತಮ್ಮ ತಮ್ಮ ಧಾರಣದ ಯಥಾಶಕ್ತಿ ನಂಬರ್ ವಾರ ಮಲ್ತು ಬಿಡ್ತೇರು. ಸಂಪೂರ್ಣ ಅಧಿಕಾರ ಅತ್ತಂಡ ಸರ್ವ ಪ್ರಾಪ್ತಿರ್ದು ಸಂಪನ್ನ ಅದು ಆತ್ಮ ಸದಾ ಅಮೃತ ವೇಲೆರ್ದು ರಾತ್ರಿ ಮುಟ್ಟಲ ಪ್ರಾಪ್ತಿದ ನಶೆ ಅತ್ತನ ಅನುಭವಡೇ ಉಪ್ಪುಂಡು. ಇಂಚಿನಕ್ಲ ಲಕ್ಷಣ ಚಿಹ್ನೆ ಎಂಚಿನ ಅದುಪ್ಪುಂಡು. ಪ್ರಾಪ್ತಿದ ಚಿಹ್ನೆ ಸಂತುಷ್ಟ ಆದುಪ್ಪುಣಾದುಂಡು. ಅಕ್ಲು ಸದಾ ಸಂತುಷ್ಟ ಮನೆ ಆದಿತ್ತದು ಬೇತೆಕಲಿಗ್ಲ ಸಂತುಷ್ಟತೆದ ಸ್ವರೂಪದ ಪ್ರಕಂಪನನು ಕೊರೊಂದುಪ್ಪೇರು. ಅಕ್ಲನ ಚಹರೆ ಪಂಡ ಮೋನೆ ಸದಾ ಪ್ರಸನ್ನ ಚಿತ್ತ ಅದು ತೋಜೊಂದುಪ್ಪುಂಡು. ಪ್ರಸನ್ನ ಚಿತ್ತ ಪಂಡ ಸರ್ವ ಪ್ರಶ್ನ ಚಿತ್ತರ್ದು ಭಿನ್ನ ಆದುಪ್ಪುಂಡು. ಒವ್ವೇ ಪ್ರಶ್ನೆ ಪೂಜಿ ಪ್ರಸನ್ನ ಆದುಪ್ಪೇರು. ದಯಗ್ ಎಂಚಿನ ಎಂಚ ಇನ್ನು ಮಾತಲ ಸಮಾಪ್ತಿ ಆದುಪ್ಪುಂಡು. ಅಂಚಂದು ಈ ರೀತಿ ಪ್ರಸನ್ನ ಚಿತ್ತರು ಆದುಲ್ಲರ ಅತ್ತು ಇತ್ತೆಲ ಕೆಲವೊಂದ್ಸರಿ ಒವ್ವಾಂಡಲ ಇಂದು ದಯಗ್ ಇಂದು ಎಂಚ ಆಪುಂಡು ಏಪ ಆಪುಂಡು ಇಂಚ ಪ್ರಶ್ನೆಲು ಉದ್ಭವ ಆಪುಂಡೆ. ಅವು ಮನಸ್ಸುಡ ಅವಡು ಅತ್ತಂಡ ಬೇತಕ್ಲೆಂಡ ಅಂಡಲ ಅವಡು ಉತ್ಪನ್ನ ಆದುಪ್ಪುಂಡೆ. ಪ್ರಶ್ನೆ ಚಿತ್ತ ದಕುಲೆ ಪಂಡ ಪ್ರಶ್ನೆ ಇತ್ತಿನಕುಲು ಅತ್ತಂಡ ಪ್ರಸನ್ನ ಚಿತ್ತರಾದುಲ್ಲರ. ಅತ್ತಂಡ ಕೆಲವೊಂದ್ಸರಿ ಪ್ರಶ್ನೆ ಚಿತ್ತರು ಪಂಡ ಪ್ರಶ್ನೆ ಮಲ್ಪುನಕ್ಲು ಕೆಲವೊಂದ್ಸರಿ ಕುಸಿಟುಪ್ಪುನಕ್ಲಾದುಲ್ಲರ ಎಂಚೊಲ್ಲರು. ಅಂಚಿನ ತೀಯರಡ ಬ್ರಾಹ್ಮಣರ್ನ ಖಜಾನೆಡ್ ಅಪ್ರಾಪ್ತಿ ಪನ್ಪುನ ಒವ್ವೆ ವಸ್ತು ಇಜ್ಜಿ ಇಂಚಿನ ಮಹಿಮೆ ಉಂಡು. ಇಂದು ವಾಹ ಬ್ರಾಹ್ಮಣರ್ನ ಮಹಿಮೆಯಾದುಂಡು. ತಮ್ಮ ಅಕ್ಲನೆ ಆಯ್ನ ಅತ್ತಂಡ ಬೇತೆ ಎರಾಂಡಲ ಬರ್ಪುನಕುಲೆ ನಿಕುಲೆ ಆದುಲ್ಲರತ್ತೆ. ಅಂಚಂದು ಏಪ ಒವ್ವೆ ಅಪ್ರಾಪ್ತಿ ಆಪುಂಡತ್ತೆ. ಅಪ್ರಾಪ್ತಿ ಅಸಂತುಷ್ಟತೆದ ಕಾರಣರ್ದು ಆಪುಂಡು. ತಮ್ಮ ಅನುಭವಡ್ಲ ತೂಲೆ ಏಪ ಮನಸ್ಸು ಅಸಂತುಷ್ಟ ಆದುಪ್ಪುಂಡು ಐತ ಕಾರಣದಾದ. ಒವ್ವಾಂಡಲೊಂಜಿ ಅಪ್ರಾಪ್ತಿದ ಅನುಭವ ಮಲ್ಪುನಗನೆ ಅಸಂತುಷ್ಟತೆ ಆಪುಂಡು. ಒವ್ವೇ ವಸ್ತುದ ಅಪ್ರಾಪ್ತಿ ಇಜ್ಜಿ ಪನ್ಪುನ ಮಹಿಮೆ ಇತ್ತೆದಾದುಂಡೆ. ಅತ್ತು ವಿನಾಶದ ಸಮಯದಾದುಂಡೆ. ವಿನಾಶದ ಸಮಯಡು ಸಂಪನ್ನ ಆದು ಬುಡ್ಪರ ಅತ್ತು ಇತ್ತೇನೆ ಆದು ಬುಡ್ಪರ. ಎಂಕುಲು ಸದಾ ಪ್ರಸನ್ನ ಚಿತ್ತ ಆದುಪ್ಪೆ. ಏಪಗುಲ ಒವ್ವೇ ಪಾತೆರಡು ಅತ್ತಂಡ ತಮ್ಮ ಸಂಬಂಧಡು ಬೇತೆಕಲ್ನ ಸಂಬಂಧಡು ಅವಡು ಪ್ರಶ್ನೆದ ಉತ್ಪನ್ನತೆ ಆಪುಜಿ. ಸದಾ ಸಂತುಷ್ಟ ಆದ ಉಪ್ಪ ಪಂಡು ಏರು ತೆರಿವೇರು. ಅಂಚಿನ ಸಂತುಷ್ಟಾಪನಂಚಿನ ಆತ್ಮ ಏತುಪ್ಪು ಮಸ್ತುರ್ಲೆರು. ಎಡ್ಡ ವಿಷಯ ಏರು ಸದಾ ಪ್ರಸನ್ನ ಆದುಪ್ಪೇರು. ಭಲೆ ಮಾಯೆ ಏತೆ ಏರುಪೇರು ಮಲ್ಪಡು ಆಂಡ ಎಂಕುಲಂತೂ ಏರುಪೇರು ಆಪುಜ. ಮಾಯನೆ ಏರುಪೇರು ಮಲ್ತು ಬುಡ್ಪ ಮಾಯನೇ ನಮಸ್ಕಾರ ಮಲ್ಪುಂಡು. ಎಂಕುಲು ಏರುಪೇರ ಒಂದೇ ಅಂಗದನ ಸಮಾನ ಉಪ್ಪ ಮಾಯೆ ಸೋತು ಪೋಪುಂಡು. ಅಂಡ ಎಂಕುಲು ವಿಜಯಿ ಆದುಪ್ಪ ಪಂಡು ತೆರಿಯೋನರು. ಅಂಚಿನಕುಲು ಕೈದೆರ್ಪುಲೆ ಸದಾ ಶಬ್ದನು ನೆನಪು ದೀವೊಲ್ಲೆ ಕೆಲವೊಂದ್ಸರಿಗೆ ಉಪ್ಪುನೆತ್ತು ಮಸ್ತ್ ವಂತೆನೆ ಜನ ಉಲ್ಲೆರು. ಕೋಟಿಡಿ ಕೆಲವರು ಪ್ರಶ್ನೆದ ಉತ್ಪನ್ನ ಅಂತೂ ಆಪುಂಡತ್ತೆ. ಪ್ರಶ್ನಾರ್ಥಕ ಚಿಹ್ನೆಯನ್ನು ತಮ್ಮ ಶಬ್ದಕೋಶದ್ದು ದೆತ್ತು ಬುಡ್ಲೆ ಏರುಪೇರುಲ ಸಹ ಆಯರಬಲ್ಲಿ. ಕಂಪ್ಯೂಟರ್ ಉಪಯೋಗ ಮಲ್ಪರು ಪಂಡಿತ್ತಂಡ ಐಟು ಬರ್ಪುಂಡತ್ತೆ. ಅಂಚ ಅಂದು ತಮ್ಮ ಬುದ್ಧಿ ಪನ್ಪುನ ಕಂಪ್ಯೂಟರ್ಡು ಸದಾ ಬಿಂದುದ ಚಿಹ್ನೆನೆ ಬರಡು. ಪ್ರಶ್ನೆದ ಅತ್ತಂಡ ಆಶ್ಚರ್ಯ ಸೂಚಕ ಸಮಾಪ್ತಿ ಆದು ಬಿಡಡು. ಇಂದಕ್ಕೆ ಸದಾ ಪ್ರಸನ್ನ ಚಿತ್ತ ಪಂದು ಪನೋಡಾಪುಂಡು. ಇಂಚ ಪ್ರಸನ್ನ ಚಿತ್ತರು ಆಪುನಂಚಿನಕುಲು ಬೇತಕ್ಲ ಪ್ರಶ್ನಾರ್ಥಕ ಚಿಹ್ನೆಯನ್ನು ಸಮಾಪ್ತಿ ಮಲ್ತು ಬುಡ್ಪೇರು. ಇಜ್ಜಂದೆತ್ತಂಡ ಅಕ್ಲಡನೆ ಪ್ರಶ್ನಾರ್ಥಕ ಚಿಹ್ನೆತ್ತಂಡ ಒವ್ವೇ ಪಾತೆರನು ಕೇನ್ನಗ ತೂನಗ ಪನ್ನಗ
ಅಂದು ಇಂದು ಅಂತೂ ಆಯ್ರ ಬಲ್ಲಿ ಆಂಡ ಆದು ಬಿಡ್ತುಂಡು ಯಾನ್ಲ ಸಹ ಅರ್ಥ ಮಲ್ತೊನೆ ಆಯ್ರ ಬಲ್ಲಿ ಮಿಕ್ಸ್ ಆದು ಬಿಡ್ಕೊಂಡು ಬೇತೆಕ್ಲ ಪ್ರಶ್ನೆಡ್ಲ ನಲ್ಲ ಒತ್ತು ಕೊರ್ಪರು ಅಂದು ಇಂದು ಸರಿಯತ್ತು ಪಂಡು ನಿರ್ಣಯನಂತೂ ಕೊರ್ಪರತ್ತೆ ಆಂಡ ಆದು ಬಿಡ್ಕೊಂಡು ಮುಲ್ಪ ಆಕ್ಲೆನು ಪ್ರಸನ್ನ ಚಿತ್ತ ಅದು ಮಲ್ತಿಜೇರು ಆಂಡ ನಲ್ಲ ಪ್ರಶ್ನೆನು ಜಾಸ್ತಿ ಮಲ್ತು ಬಿಡಿಯರು ಸೇರ್ಪಡೆಯಂಡು ಅಂಚೆನೆ ತು ಏರಡ ಓರಿಯನ ಪ್ರಶ್ನೆ ಅತ್ತು ಇತ್ತೆ ರಡ್ಜನ ತಾಂಡು ರಡ್ಜನೊರ್ದು 4 ಜನಕುಲಾಯರು ಅಂಚಾಂದು ಪ್ರಸನ್ನ ಚಿತ್ತತೆದ ಪ್ರಕಂಪನೊರ್ದು ಬದಲಾದ ಪ್ರಶ್ನ ಚಿತ್ತದ ಪ್ರಕಂಪನಲೆ ಮಸ್ತ್ ಬೇಗನೆ ಪರಡ್ದು ಬಿಡ್ಕೊಂಡು ಅಂದು ಇಂಚೆನೆ ಇಂಚ ಪಣೊಂದು ಜೊತೆ ಕೊರ್ಪರು ಆಶ್ಚರ್ಯ ಸೂಚಕ ಬತುದು ಬಿಡ್ತಂಡತ್ತೆ ಅಂಚಾಂದು ಬಿಂದು ನಂತು ದೀತಿಜರತ್ತೆ ಭಲೆ ನಿಕಲಿಗಾದೆ ಉಪ್ಪು ಇದು ಎನರ್ದು ಆಯ್ರಬಲ್ಲಿ ಇಂದು ಎಂಕೆ ತಿಕ್ಕೊಡು ಇದು ಬೇತೆಕಲೆಗಾಯ್ರಬಲ್ಲಿ ಈ ಬೋಡು ಬೋಡು ಪನ್ಪನೆ ಪ್ರಶ್ನ ಚಿತ್ತಾದು ಮಲ್ತು ಬಿಡ್ಕೊಂಡು ಪ್ರಸನ್ನ ಚಿತ್ತಾದು ಅತ್ತು ಐನರ್ದವರ ಮಾತೆನ್ನಲ ಲಕ್ಷದಾದುಂಡು ಸಂತುಷ್ಟ ಪ್ರಸನ್ನ ಚಿತ್ತ ಏರು ಪ್ರಸನ್ನ ಚಿತ್ತಾದ ಉಪ್ಪಿರೋ ಅಕಲ್ನ ಮನಸ್ಸು ಬುದ್ಧಿದ ವ್ಯರ್ಥದ ಗತಿ ತೀವ್ರವಾದ ಉಪ್ಪುಜಿ ಸದಾ ನಿರ್ಮಲ ನಿರಹಂಕಾರಿಯಾದುಪ್ಪಿರು ನಿರಹಂಕಾರಿ ಆಪುನ ಕಾರಣೊರ್ದು ಮಾತೆರೆಗ್ಲ ತನ್ನ ಪ್ರಸನ್ನ ಚಿತ್ತತೆದ ನಿರೇಳ್ದು ಶೀತಲ ಆದು ಬಿಡ್ಪೇರು ಎಂಚಿನ ಅಗ್ನಿದ ಸಮಾನ ಪೊತ್ತೊಂದುಪ್ಪುನ ಮಸ್ತ್ ಬೆಚ್ಚ ಆಪುನ ಬುದ್ಧಿ ಆದುಪ್ಪು ಆಂಡ ಪ್ರಸನ್ನ ಚಿತ್ತತೆದ ಪ್ರಕಂಪನದ ನಿರೆಲ್ದ ಶೀತಲ ಆದು ಬಿಡ್ಕೊಂಡು ಅಪಗ ಬಲಹೀನತೆ ಎಂಚಿನ ಬರ್ಕೊಂಡು ಅಂಚೆನೆ ಸರಿಯಾದ ನಡಪರು ತಮ್ಮ ರೀತಿರ್ದು ಎಡ್ಡೆನೆ ನಡಪರು ಆಂಡ ಏಪ ಸಂಬಂಧ ಸಂಪರ್ಕಡು ಬರ್ಪರು ಅಪಗ ಬೇತೆಕಲ್ನ ಬಲಹೀನತೆನು ತೂವೊಂದು ಕೇನೊಂದು ವರ್ಣನೆ ಮಲ್ತೊಂದು ಪ್ರಭಾವಡು ಬತ್ತು ಬಿಡ್ಪರು 5 ಬಕ್ಕ ಪನ್ಪುಣಿದಾನೆ ಮೊಕುಲು ಮಲ್ತೆರತ್ತೆ ಆಯ್ನೆರ್ದವರ ಏನರ್ದುಲ ಆಂಡು ಮೊಕುಲು ಪಂಡೇರು ಆಯ್ನೆರ್ದವರ ಯಾನ್ಲ ಪಂಡೆ ಅಕುಲು 5 ಸರಿ ಪಂಡೇರು 5 ಸರಿ ಪಂಡೇರು ಯಾನು 1 ಸರಿ ಪಂಡೆ 5 ಬಕ್ಕ ಬಾಬನ ಎದುರುಡ್ಲ ಮಸ್ತ್ ಮಧುರಾತಿ ಮಧುರವಾಯಿನ ಪಾತೆರುವೆರು ಪನ್ಪೆರು ಬಾಬಾ ಈರೇ ತೆರಿಯೋನವರು ಈತೊಂಜಿ ಸಹನೆ ಓಡೆ ಮುಟ್ಟ ಮಲ್ಪುಣಿ ಆಂಡಲ ಪುರುಷಾರ್ಥಿ ಅತ್ತೆ ಆಯ್ನೆರ್ದವರ ಒಂತಾಂಡಲ ಬತ್ತು ಬಿಡ್ಪುಣತ್ತೆ ಬಾಬಾಗ ತೆರಿಪವನೆಟ್ಟು ಪಣದು ಬಿಡ್ಪೇರು ಇಂದೆಟ್ಟು ಏರು ನಿಮಿತ್ತ ಅದು ಉಪ್ಪೇರು ಅಕ್ಲಿಗ್ಲ ಇಂಚತ್ತೆ ಇಂಚಿಂಚಿನ ಮಾಲೆನು ಜಪ ಮಲ್ತೊಂದು ಮಸ್ತ್ ಕಥೆನು ತೆರಿಪೇರು ಬಾಪ್ತಾದ ಸದಾ ಇಂದುವೆ ಸೂಚನೆಯನ್ನು ಕೊರ್ಪೇರು ಇಂಚಿನ ಪಾತೆರನು ರಡ್ಡು ಅಕ್ಷರೊಡೆ ವರ್ಣನೆ ಮಲ್ಪೇರು ಮಸ್ತ್ ಮಲ್ಲ ಅದು ಮಲ್ಪೆರ ಬಲ್ಲಿ ದಯಪಂಡ ಈ ವ್ಯರ್ಥ ಪಾತೆರಳು ಸಮಯ ವ್ಯರ್ಥ ಮಲ್ಪುನಂಚಿನ ಅದುಂಡು ಮಜೆ ಉಪ್ಪುಂಡತ್ತೆ ಎಂಚ ಪಂಡ ತಿನ್ಪುನೆಟ್ಲ ಉಪ್ಪಡು ಇತ್ತುಂಡ ಪ್ರಿಯ ಅದು ಉಪ್ಪುಂಡತ್ತೆ ಚಪ್ಪೆ ಅದು ಇತ್ತುಂಡ ನನಾತು ತಿನ್ನೊಂದು ಉಪ್ಪ ಪಂಡು ಪನ್ಪೆರು ಅಂಚೆನೆ ವ್ಯರ್ಥ ಪಾತೆರ ವ್ಯರ್ಥ ಚಿಂತನೆ ಕೇನುನಿ ಪಾತೆರುನಿ ಅಂಚೆನೆ ಪಾತೆರುನಿಟ್ಟು ಎದುರುಡು ಪೋಂದು ಆಸಕ್ತಿ ಹೆಚ್ಚಾಪುಂಡು 5 ಬಕ್ಕ ಎಂಕುಲಂತೂ ಇಷ್ಟ ಮಲ್ತಿಜ ಆಂಡ ಅವು ತೀರ್ಪಯಿರತ್ತೆ ಆಯ್ನೆರ್ದವರ ಯಾನ್ ಕೇನ್ ಪಂಡೆ ಐನ್ ಮಾತ ಕೇಂಡೆ ತಮ್ಮ ಮನಸ್ಸುಡು ಖಾಲಿ ಮಲ್ತು ಬಿಡಿಯೆ ಎಡ್ಡೆವು ಅಕ್ಲಂತೂ ಖಾಲಿ ಮಲ್ತು ಬಿಡಿಯರು ಬೊಕ್ಕ ನಿಕುಲು ಜಿಂಜ ಒಂದುಲ್ಲರತ್ತೆ ಆ ಒಂತೆ ಪಂಡದು ಜಿಂಜ ಒಂದು ಸಂಸ್ಕಾರನೇ ಆದು ಬಿಡ್ಕೊಂಡು ಕೂಡ ಏಪ ಸಂಸ್ಕಾರ ಆದುಕೊಂಡು ಅಪಗ ಇಂದು ತಪ್ಪುದ ಅನುಭವದುಪ್ಪುಜಿ ಈ ವ್ಯರ್ಥ ಸಂಸ್ಕಾರಗಳ ಬುದ್ಧಿದ ನಿರ್ಣಯ ಶಕ್ತಿನೇ ಸಮಾಪ್ತಿ ಮಲ್ತು ಬಿಡ್ಕೊಂಡು ಆಯ್ನೆರ್ದವರ ಅತಿ ಸಹಜವಾದ ಸದಾ ಸಂತುಷ್ಟಾಪನ ವಿಧಿದಾದ ಪಂಡ ಸದಾ ತಮ್ಮ ಎದುರುಡು ಒವ್ವಾಂಡಲೊಂಜಿ ವಿಶೇಷವಾಯಿನ ಪ್ರಾಪ್ತಿನ ದೀವನ್ಲೆ ದೇಪಂಡ ಪ್ರಾಪ್ತಿ ಏಪುಗುಲ ಮರೆಪುಜಿ ಜ್ಞಾನ ಬಿಂದುನು ಮರಪೊಲಿ ಆಂಡ ಬಾಬರ್ದು ಎಂಚೆಂಚಿನ ತಿಕ್ಕುಂಡು ಏತು ತಿಕ್ಕುಂಡು ಈ ಪ್ರಾಪ್ತಿ ಏಪುಗುಲ ಮರಪುಜಿ ವಿಭಿನ್ನ ಆದುಪ್ಪುಂಡು ಇಷ್ಟ ಆಪುಂಡು ಅತ್ತೆ ಒಂಜೇ ರೀತಿ ಆದುಪ್ಪುಂಡು ಇಷ್ಟ ಆದುಪ್ಪುಜಿ ಆಯ್ತವರ ನಿಕುಲು ತಮ್ಮ ಪ್ರಾಪ್ತಿನು ತೂಲೆ ಜ್ಞಾನದ ಖಜಾನೆ ಎತ್ತು ಪ್ರಾಪ್ತಿಯಾದುಂಡು ಯೋಗ ಶಕ್ತಿದ ಪ್ರಾಪ್ತಿಯೇತಾದುಂಡು ದಿವ್ಯ ಗುಣತ ಶಕ್ತಿಯೇತಾದುಂಡು ಪ್ರತ್ಯಕ್ಷ ನಸ ಖುಷಿ ಟುಪ್ಪುನ ಪ್ರಾಪ್ತಿಯೇತಾದುಂಡು ಮಸ್ತ್ ಪಟ್ಟಿಯುಂಡತ್ತೆ ದುಂಬುಲ ತೆರಿಪದಿತ್ತೆ ಕೆಲವೊಂದ್ಸರಿ ಕೆಲವು ಗುಣಪುನ ಪ್ರಾಪ್ತಿನು ಎದುರುಡು ದೀವಣೊಂದು ಸಂತುಷ್ಟ ಆದುಪ್ಪೊಡು ದೇಪಂಡ ಒಂಜಿ ಗುಣನಾಂಡಲ ನಿಕಲ್ನಾದು ಮಲ್ತೊನ್ನುವರು ಪಂಡಿತ್ತಂಡ ಎಂಚ ವಿಕಾರೊಟ್ಲ ಪರಸ್ಪರಡು ಮಸ್ತ್ ಆಳವೈನ ಸಂಬಂಧ ಉಂಡು ಐಟು ಪಿದೈದ ರೂಪುಡು ಪ್ರತ್ಯಕ್ಷವಾದ ಕ್ರೋಧಪ್ಪುಂಡು ಆಂಡ ಉಲೈಟು ಪರಿಶೀಲನೆ ಮಲ್ತಡ ಕ್ರೋಧದ ಜೊತೆಗೆ ಲೋಭ ಅಹಂಕಾರಲ ಇದುದೇ ಉಪ್ಪುಂಡು ಇದು ಮಾತಲ ಪರಸ್ಪರಡು ಜೊತೆಗಾರ ಆದುಪ್ಪುಂಡು ಕೆಲವು ಪ್ರತ್ಯಕ್ಷ ರೂಪಡುಪ್ಪುಂಡು ಕೆಲವು ಗುಪ್ತ ರೂಪಡುಪ್ಪುಂಡು ಅಂಚನೆ ಗುಣಕ್ಲೆಡ್ಲ ಇಂಚಿನುಂಡು ಅವುಲ ಪರಸ್ಪರಡು ಸಂಬಂಧ ಆದುಪ್ಪುಂಡು ಒಂಜಿ ಗುಣನು ಪ್ರತ್ಯಕ್ಷ ರೂಪಡು ದೀವನ್ಲೆ ಆಂಡ ನನಂಜಿ ಗುಣ ಐತೊಟ್ಟಿಗೆ ಗುಪ್ತ ರೂಪಡುಪ್ಪುಂಡು ಅಂಚಂದು ಪ್ರತಿನಿತ್ಯಲ ಅವಶ್ಯವಾದ ಒವ್ವಾಂಡಲೊಂಜಿ ಪ್ರಾಪ್ತಿ ಸ್ವರೂಪದ ಅನುಭವ ಮಲ್ಪುಲೆ ಒಂಜಿ ವೇಳೆ ಪ್ರಾಪ್ತಿದ ಪ್ರತ್ಯಕ್ಷ ರೂಪೊಡಿತ್ತಂಡ ಐತ ಎದುರುಡು ಅಪ್ರಾಪ್ತಿ ಸಮಾಪ್ತಿ ಆದು ಬಿಡ್ಕೊಂಡು ಬೊಕ್ಕ ಸದಾ ಸಂತುಷ್ಟ ಆದುಪ್ಪರು ಅವೇ ರೀತಿ ಪ್ರಪಂಚೊಡ್ಲ ಮಾತೆರ್ಲ ಮುಖ್ಯವಾಯಿನ ಪ್ರಾಪ್ತಿದಾದ ಇಷ್ಟ ಮಲ್ಪೇರು
ಪ್ರತಿಯೊರ್ಲ ಇಷ್ಟ ಮಲ್ಪೆರು ಎಂಕಲ್ನ ಪುದರ್ ಪ್ರಸಿದ್ಧವಾಡು ನನೊಂಜಿ ಮಾನ್ಯತೆ ಅಂಚನೆ ಮೂಜಿ ಗೌರವ ಈ ಮೂಜೆಲ್ಲ ಪ್ರಾಪ್ತಿ ಮಲ್ತೊಂಡ್ರೆ ಇಷ್ಟ ಮಲ್ಪೆರು. ನಿಕುಲ ಸಹ ಇಷ್ಟ ಮಲ್ಪಡ್ದಾನೆ. ನಿಕುಲು ಸಹ ಇಂದೇನೆ ಇಷ್ಟ ಮಲ್ತೊಂದುಲ್ಲರತ್ತೆ ಆಂಡ ಅಲ್ಪ ಕಾಲೊಡ್ದು ಬೇಹದ್ದದ ಪ್ರಾಪ್ತಿ ಅಂಚಂದು ಪ್ರಪಂಚದಕಲಂಟು ಅಲ್ಪ ಕಾಲದ ಪ್ರಸಿದ್ಧರಾಪನ ಪಿರಾವುಡು ಬಲ್ತೊಂದುಪ್ಪೆರು. ತಮ್ಮ ಪುದರ್ ವಿಶ್ವಡ್ ಏತ್ ಶ್ರೇಷ್ಠವಾದುಂಡೋ ಆತ್ ಬೇತೇರ್ನ ಆಂಡಲ ಉಂಡೆ ಅಂಚಾಂದು ನಿಕುಲ್ನ ಪುದರ್ನು ತೂವೊಲ್ಲೆ ಮಾತೆರೆರ್ದಲ ಪುದರ್ದ ವಿಶೇಷತೆಲ ಇಂದುವೇ ಆದುಂಡು. ತಮ್ಮ ಪುದರ್ನು ಏರು ಜಪಿಸವೆರು ಸ್ವಯಂ ಭಗವಂತೆ ತಮ್ಮ ನಾಮ ಸ್ಮರಣೆ ಮಲ್ಪೆರು ಅಂಚಾಂದು ಇಂದೆರ್ದಲ ಶ್ರೇಷ್ಠವೈನ ಪುದರ್ದ ಆದುಂಡು. ನಿಕುಲ್ನ ಪುದರ್ದು ಇತ್ತೆ ಅಂತಿಮ ಜನ್ಮೊಡ್ಲ ಮಸ್ತ್ ಆತ್ಮ ಶರೀರ ನಿರ್ವಹಣೆ ನಡತೊಂದುಲ್ಲೆರು. ನಿಕುಲು ಬ್ರಾಹ್ಮಣರತ್ತೆ ಆಂಡ ಅಕುಲು ಬ್ರಾಹ್ಮಣರ್ನ ಪುದರ್ದು ಏತೊಂಜಿ ಸಂಪಾದನೆ ಮಲ್ತೊಂದುಲ್ಲೆರು. ಇತ್ತೆ ಮುಟ್ಟಲ ಪುದರ್ದ ಬ್ರಾಹ್ಮಣರ್ಲ ಸಹ ಮಸ್ತ್ ಶ್ರೇಷ್ಠರು ಪಂದು ಮಹಿಮೆ ಮಲ್ತೊಂದುಲ್ಲೆರು. ಅಂಚಾಂದು ತಮ್ಮ ಪುದರ್ದ ಮಹಿಮೆ ಏತುಂಡು ಈತು ಶ್ರೇಷ್ಠವೈನ ಪುದರ್ ನಿಕುಲ್ನಾದುಂಡು ಆಯ್ನೆರ್ದವರ ಅಲ್ಪ ಕಾಲದ ಪುದರ್ದ ಪಿರವುಡು ಪಯರಬಲ್ಲಿ. ಎನ್ನ ಪುದರಂತೂ ಕೆಲವೊಂದ್ಸರಿ ಆಂಡಲ ದೆತೊನುಜಿ ಎನ್ನ ಪುದರ್ನು ಎಪಾಲ ಅಂತ್ಯ ಮುಟ್ಟನೆ ಉಪ್ಪುಂಡು ಸೇವೆಯಂತೂ ಯಾನು ಮಲ್ಪುವೆ ಪುದರ್ ಬೇತಕ್ಲನಾದುಪ್ಪುಂಡು ಇಂಚ ಅಲ್ಪ ಕಾಲದ ಪುದರ್ದ ಪಿರವುಡು ಪಯರಬಲ್ಲಿ. ಬಾಬನ ಹೃದಯಡು ಸದಾ ತಮ್ಮ ಪುದರ್ ಶ್ರೇಷ್ಠವಾದುಪ್ಪುಂಡು ಏಪ ಬಾಬನ ಹೃದಯಡುಪ್ಪುಂಡು ಪುದರ್ ಉಪ್ಪುಂಡು ಪನ್ನಗ ಒವ್ವೆ ಸೇವೆ ಒವ್ವೆ ಕಾರ್ಯಕ್ರಮ ಅತ್ತಂಡ ಒವ್ವೆ ಪಾತೆರಡು ಪುದರ್ ಇಜ್ಜಂದು ಎತ್ತಂಡಲ ಮಲ್ಲ ಇಜ್ಜಿ. ಬಾಬನ ಕೈತಲ ಅಂತೂ ಉಂಡತ್ತೆ ಎಂಚ ಭಕ್ತಿ ಮಾರ್ಗೋಡು ಹನುಮಂತನ ಚಿತ್ರವನ್ನು ತೊಜ್ಪವರತ್ತೆ ಆಯನ ಹೃದಯಡು ಎಂಚಿನೆತ್ತನು ರಾಮೆತ್ತೆ ಅಂಚೆನೆ ಬಾಬನ ಹೃದಯಡು ಏರುಳ್ಳೇರು ಜೋಕುಲು ಅಂಚಂದು ಜೋಕುಲೆಡ ನಿಕುಲುಲ್ಲರು ಅತ್ತಂಡ ಇಜ್ಜೆ ಮಾತೆರ್ನಲ ಪುದರ್ ಬಾಬನ ಹೃದಯಡುಂಡು ತೂತರ ಪರಿಪಕ್ಕನೆ ಕೆಲವೊಂದ್ಸರಿ ಮಿಸ್ ಆದು ಬುಡಿಯರಡ ನಿಕಲ್ನ ಮಾತೆರ್ನಲ ಪುದರ್ ಉಂಡು ಐತ ಮಿತ್ತು ಪುದರ್ದ ಪಿರವುಡು ದಯಗು ಪೋಪರು ದಯಪಂಡ ಮೆಜಾರಿಟಿದು ಇಂದುವೆ ಪುದರ್ದ ಮಾನ್ಯತೆ ಗೌರವನೆ ಬೂರ್ಲೆಕನೆ ಮಲ್ಪುಂಡು ಬೊಕ ಇಂದುವೆ ನಶೆ ಟುಪ್ಪುನಂಚ ಮಲ್ಪುಂಡು ಐನೆರ್ದವರ ಪ್ರಾಪ್ತಿದ ರೂಪೊಡು ತೂಪರು. ಒಂಜಿ ವೇಳೆ ಒವ್ವೆ ಕಾರಣೊರ್ದು ತಮ್ಮ ಪುದರ್ ಗುಪ್ತವಾದು ಉಂಡು ಪಂಡು ತೆರಿಲೆ ಬೊಕ್ಕ ನಿಕುಲು ಎನ್ನ ಪುದರುಪ್ಪುಡು ಇಂದು ಸರಿ ಪಂಡು ತೆರಿವರು ಆಂಡಲ ಒವ್ವೋ ಆತ್ಮರ್ದು ಲೆಕ್ಕಾಚಾರದ ಕಾರಣೊರ್ದು ಅತ್ತಂಡ ಐತ ಸಂಸ್ಕಾರದ ಕಾರಣೊರ್ದು ತಮ್ಮ ಪುದರುಪ್ಪುಜಿ ನಿಕುಲು ಸರಿ ಉಳ್ಳರು ಅಕುಲು ತಪ್ಪಾದುಲ್ಲೆರು ಅಕುಲ್ಲ ಸಹ ಪುದರುಪ್ಪುಂಡು ನಿಕುಲ್ನೊಪ್ಪುಜಿ ದಯಪಂಡ ವಿಜಯಮಾಲೆಡು ತಮ್ಮ ಪುದರಂತೂ ನಿಗದಿಯಾದುಂಡು ಆಯ್ನೆರ್ದವರ ಇಂದೆತ ಬಗ್ಗೆಲ್ಲ ಚಿಂತೆ ಮಲ್ಪೆರಬಲ್ಲಿ. ಈ ರೂಪೋಡ್ಲ ಮಾಯೆ ಹೆಚ್ಚಾದು ಬರ್ಪುಂಡು ಆಯ್ನೆರ್ದವರ ಇತ್ತೆ ಪುದರ್ ಮಿಸ್ ಆಂಡಲ ಪರವಾಗಿ ಮಲ್ಲೆಜ್ಜಿ ಅಂಡ ವಿಜಯಮಾಲೆಡು ತಮ್ಮ ಪುದರ್ ಮಿಸ್ ಆಯರೆ ಸಾಧ್ಯ ಇಜ್ಜಿ. ಸುರುಕು ತಮ್ಮ ಪುದರ್ ಉಪ್ಪುಂಡು ಆಯ್ನೆರ್ದವರ ತಮ್ಮ ಪುದರ್ದ ಮಹಿಮೆಯನ್ನು ನೆನಪುದಿವೊನ್ಲೆ ಎನ್ನ ಪುದರ್ ಬಾಬನ ಹೃದಯಡುಂಡು ವಿಜಯ ಮಾಲೆಡುಂಡು ಅಂತ್ಯ ಮುಟ್ಟಲ ಎನ್ನ ಪುದರ್ ಸೇವೆನು ಮಲ್ತೊಂದುಂಡು ತಮ್ಮ ಮಾನ್ಯತೆ ಏತುಂಡು ಭಗವಂತೆಲ್ಲ ಸಹ ಏನಾರ್ದುಲ ನಿಕ್ಲೆನ್ ದುಂಬುದೀತೆರು ಪಂಡ ಬಾಬರ್ದುಲ ದುಂಬುದೀತೆರು ಸುರುಕು ಜೋಕುಲು ಪಂಡೆರು ಐದವರ ಸ್ವಯಂ ಬಾಬನೆ ಮಾನ್ಯತೆ ಕೊರಿಯರು ಏತೊಂಜಿ ಮಾನ್ಯತೆ ಉಂಡು ಐತ ಪ್ರತ್ಯಕ್ಷ ಪ್ರಮಾಣವನ್ನು ತೂಲೆ ತಮ್ಮ ಜಡಚಿತ್ರುಂಡ್ಲ ಸಹ ಅಂತಿಮ ಜನ್ಮ ಮುಟ್ಟಲ ಏತೊಂಜಿ ಮಾನ್ಯತೆ ಉಂಡು ಬಲೆ ತೆರೆಯುದುಪ್ಪು ಅತ್ತಂಡ ತೆರೆಯೊಂದೆಪ್ಪು ಅಂಡ ಒವ್ವಾಂಡಲ ಒಂಜಿ ದೇವಿ ದೇವತಾ ಚಿತ್ರ ಒಪ್ಪುನು ಪಂಡ ಏತೊಂಜಿ ಮಾನ್ಯತೆ ಕೊರ್ದು ತೂಪೇರು ಇತ್ತೆ ಮುಟ್ಟಗಲ ತಮ್ಮ ಚಿತ್ರಗಳು ಅಂತ್ಯ ಮಸ್ತ್ ಶ್ರೇಷ್ಠವಾನ್ಯ ಮಾನ್ಯತೆ ಉಪ್ಪುಂಡು ಪ್ರತ್ಯಕ್ಷ ಪ್ರಮಾಣವಾದುಂಡು ಏಪ ತಮ್ಮ ಚಿತ್ರೊಳೆ ಈತೊಂಜಿ ಮಾನ್ಯತೆ ಇತ್ತಿನ ಪೂಜ್ಯನೀಯವಾದುಂಡು ಐದವರ ಏರ್ನ ಮಾನ್ಯತೆನು ದೀವೋಡಾಪುಂಡು ಅಕ್ಲೆನ ಏತು ಪೂಜ್ಯರು ಪಂಡು ಒತ್ತು ನೋಡು ಏಪ ಪನ್ಪಿರತ್ತೆ ಮುಕ್ಲು ಎಂಕಲ್ನ ಪೂಜ್ಯನೀಯರು ಪೂಜ್ಯಾದುಲ್ಲೇರು ಮಾನ್ಯತೆ ಇಜ್ಜಂದು ಎತ್ತಂಡ ಎಂಚ ಚಿತ್ರೊಲು ತಿಕ್ಕುಂಡು ಬಾಬಾ ಅಂತೂ ಸದಾ ಸುರುಕು ಜೋಕುಲು ಪಂಡು ಪನ್ಪೆರು ಜೋಕುಲೆಗು ಡಬಲ್ ಪೂಜೆ ಆಪುಂಡು ಬಾಬಾಗು ಒಂಜೇ ರೂಪಡು ಒಂಜಿ ರೂಪಡು ಪೂಜೆ ಆಪುಂಡು ಐದವರ ತಮ್ಮ ಮಾನ್ಯತೆ ಬಾಬಾರ್ದುಲ ಹೆಚ್ಚಾದು ಪುಣತೆ ಈತು ಶ್ರೇಷ್ಠವೈನ್ಯ ಮಾನ್ಯತೆ ತಿಗಿದು ಬುರ್ಕೊಂಡು ಐನೆರ್ದವರ ಏಪ ಒವ್ವೆ ಅಲ್ಪ ಕಾಲದ ಮಾನ್ಯತೆದ ಪಾತ್ರ ಬಣ್ಣಗ ಚಿಂತನೆ ಮಲ್ಪರು ಏಪ ಪರಮ ಆತ್ಮನ ಮಾನ್ಯತೆನೆ ತಿಗಿದು ಬುರ್ತುಂಡು ಐತವರ ಆತ್ಮದ ಮಾನ್ಯತೆ ಇಂಚಿನ ಮಲ್ಪುಂಡು ಆಂಡ ಇಂಚ ಚಿಂತನೆ ಮಲ್ಪೆರಬಲ್ಲಿ ಎಂಕುಲು ಈತೊಂಜಿ ಮಲ್ಪುವ ಆಂಡಲ ಬೆಲೆ ಇಜ್ಜಿ ಕೇನುಣೆ ಇಜ್ಜಿ ಇಂಚ ಚಿಂತೆ ಮಲ್ಪುನಲ ವ್ಯರ್ಥವಾದುಂಡು ದಯಪಂಡ ನಿಕುಲು ಏತು ಅಲ್ಪಕಾಲದ ಮಾನ್ಯತೆದ ಪಿರವುಡು ಬಲಿಪ್ಪರು ಆತು ನಿರೆಲು ಪಿರವುಡೇ ಬರೊಂದುಪ್ಪುನತ್ತೆ ಅತ್ತು ದುಂಬು ಸಾಗೊಂದುಪ್ಪರ ಅಂಚಂದು ಈ ಅಲ್ಪಕಾಲದ ಮಾನ್ಯತೆ ಪುದರು ಇಂದು ಮಾತಲ ನಿರೆಲಿತ್ತಿಲಕ ಈ ಮಾಯದ ನೆರೆಲ್ದು ತೋಜೊಂದುಪ್ಪುಂಡು ಅಂಡ ಅವು ದಾನೆ ಉಪ್ಪುಜಿ ಅವೇ ರೀತಿ ನಿಖಿಲೆಗೆ ಪ್ರಸಿದ್ಧತೆ ತಿಕ್ಕುಂಡು ಮಾನ್ಯತೆಲೆ ತಿಕ್ಕುಂಡು ಅಂಚೆನೆ ಗೌರವಲ ಏತೊಂಜಿ ಮಸ್ತ್ ಶ್ರೇಷ್ಠವೈನ ಗೌರವಿತ ರಾಜ್ಯ ಪದವಿ ಉಂಡತೆ
ಐದವರ ನಿಖಲಿಗೆ ಸಿಂಹಾಸನ ಕಿರೀಟ ತೆಗೆದು ಬಿಟ್ಕೊಂಡತ್ತೆ. ಏರು ಪರಮ ಆತ್ಮ ಸಿಂಹಾಸನಾಧಿಕಾರಿ ಆದುಲ್ಲೇರು ಇಂದೆರ್ದುಲ ಮಲ್ಲ ಗೌರವಿತ ಸ್ಥಾನದಾದುಂಡು. ಕೆಲವೊಂದ್ಸರಿ ನಿರ್ಣಯ ಮಲ್ಪನೆಟ್ಟು ಒಂಜಿ ಎಲ್ಲಿ ಆಯ್ನ ತಪ್ಪು ಮಲ್ಪರು. ಸತ್ಯವೈನ ಗೌರವದಾದುಂಡು, ಆತ್ಮಿಕ ಗೌರವದಾದುಂಡು. ಅವು ಏಪಗುಲ ಅಭಿಮಾನದ ಅನುಭೂತಿ ಮಲ್ಪವುಜಿ. ಅಂಚಂದು ಕೆಲವೊಂದ್ಸರಿ ಎಂಚಿನ ಮಲ್ಪರು ಉಪ್ಪುನಂತೂ ಅಭಿಮಾನ ಆಂಡ ತೆರಿವುಂದಾದ. ಈ ಗೌರವಿತ ಸ್ಥಾನ ಅಂತೂ ಎನ್ನಾದುಂಡು ದೀವನಡಾಪುಂಡು. ಈತಂತೂ ಈತು ದೀವನಡಾಪುಂಡತ್ತೆ ಇಂಚಪ್ಪುನಿ ಎಡ್ಡೆ ಅದುಪ್ಪುಂಡು ಆಂಡ ಅವು ಗೌರವಯುಕ್ತ ಸ್ಥಾನನೇ ಅತ್ತು ಅಭಿಮಾನನೇ. ಇನ್ನೇನು ಮಸ್ತ್ ಎಡ್ಡೆ ಪರಿಶೀಲನೆ ಮಲ್ತೊನ್ಲೆ. ಕೆಲವೊಂದ್ಸರಿ ಅಭಿಮಾನನು ಗೌರವ ಪಂದು ತೆರಿಯುವರು. ಐದು ಬಕ್ಕ ನಿರಹಂಕಾರಿ ಆಪುಜರು. ನಿಖಿಲ್ನ ಗೌರವನು ಸತ್ಯ ಪಂದು ತೆರಿಯುವರು ಆಂಡ ಬೇತಕುಲು ತೆರಿಯುವರು. ಇದು ಅಭಿಮಾನ ಪಂದು ಐತವರ ಒಂತೆ ದಾಂಡಲ ಪಂಡೆರಡಲ ನಿಖಲಿಗೆ ಅಪಮಾನ ಆದುಪ್ಪುಂಡು. ಅಭಿಮಾನ ಉಪ್ಪು ನಕ್ಲಿಗೆ ಮಸ್ತ್ ಬೇಗನೆ ಅಪಮಾನದ ಫೀಲ್ ಆಪುಂಡು. ಒಂತೆ ತಮಾಸೆ ಅಂಡಲ ಇಂಚಿನಾಂಡಲ ಪಂಡೆರಡು ಅಪಮಾನ ಆದುಪ್ಪುಂಡು. ಇದು ಅಭಿಮಾನದ ಚಿಹ್ನೆಯಾದುಂಡು. ಯಾನಂತೂ ಇಂಚತ್ತು ಅಕುಲು ದಯಗ ಪನ್ಪೇರು ಪಂಡು ಚಿಂತೆ ಮಲ್ಪರು. ಈ ನಿರ್ಣಯನು ಸರಿ ಮಲ್ತೊನಡಾಪುಂಡು. ಆ ಸಮಯಡು ನಿರ್ಣಯಡು ಕೊರತೆ ಮಲ್ತು ಬಿಡ್ಪರು. ಯಥಾರ್ಥಗೂ ಬದಲಾದ ಮಿಕ್ಸ್ ಆದು ಬಿಡ್ಪುಂಡು. ಬೊಕ್ಕ ನಿಖುಲು ಐನೆ ಯಥಾರ್ಥ ಪಂದು ತೆರಿವರು. ಪನ್ಪು ನೆಟ್ಟು ಮೊಕುಲಂತೂ ಮಸ್ತ್ ಎಡ್ಡೆ ಪಂದು ಪನ್ಪೇರು ಆಂಡ ಪಾತೆರ ಕತೆ ಲಕ್ಕುನಿ ಕುಲ್ಲು ನೆಟ್ಟು ಮಾತೆಟ್ಲ ಉಂಡೋ ಐಟ್ ಅಭಿಮಾನ ಒಪ್ಪುಂಡು. ಇನ್ನೆಲ್ಲ ಸಹ ಏರೋ ಪಂಡಿರ ಬಂಡಲ ಅಪಮಾನದ ಫೀಲಿಂಗ್ ಬತ್ತು ಬಿಡ್ಪುಂಡು. ಅಂಚಂದು ಸಮಾನ ಅಂಚನೆ ಅಭಿಮಾನದ ಅಂತರನ್ನು ಪರಿಶೀಲನೆ ಮಲ್ತೊನ್ಲೆ. ಸಮಾನ ಅಂತೂ ಏತೊಂಜಿ ಶ್ರೇಷ್ಠವಾದುಂಡು. ಗೌರವ ಸಹ ಏತೊಂಜಿ ಶ್ರೇಷ್ಠ ಆದುಪ್ಪುಂಡು. ಆ ಬೇಹದ್ದದ ಪುದರು ಮಾನ್ಯತೆ ಅಂಚನೆ ಗೌರವವನ್ನು ಸದಾ ಪ್ರತ್ಯಕ್ಷ ರೂಪಡು ದೀವೊನ್ಲೆ ಗುಪ್ತವಾದ ದಿಯರ ಬಲ್ಲಿ. ಎಂಚ ನೆನಪುದ ವಿಷಯಡು ಕೆಲವೊಂದ್ಸರಿ ಜೋಕ್ಲಾಟಿಗೆ ಬತ್ತು ಬಿಡ್ಪುಂಡು. ಅಪಗ ಪನ್ಪೇರು ಎಂಕುಲಂತೂ ಬಾಬನ ಜೋಕ್ಲಾದುಲ್ಲ ನೆನಪೇ ಮಲ್ಪುನಿ ಆಂಡ ಪ್ರತ್ಯಕ್ಷವಾದ ಸಂಕಲ್ಪೊಡ್ದು ಪ್ರಾಪ್ತಿದ ಅನುಭವ ಆದುಪ್ಪುಂಡು. ಅವೇ ರೀತಿ ಪ್ರತಿಯೊಂದು ಧಾರಣೆಲ ಅಲರ್ಟ್ ಆದೆ ಜೋಕ್ಲಾಟಿಕೆಡು ಉಪ್ಪೆರಬಲ್ಲಿದೆ ಪಂಡ ಸಮಯಲ ಕೈತಲುಂಡು. ಅಂಚನೆ ಸಮಯದ ಕೈತಲ್ದ ಸೂಚನೆದಾದ ಕೊಡ್ಪರು. ಸಮಾನ ಆದುಪ್ಪುಲೆ ಸಂಪನ್ನ ಆದುಪ್ಪುಲೆ ನಾಲು ಕಡೆಟುಪ್ಪುನ ಸದಾ ಸರ್ವ ಪ್ರಾಪ್ತಿ ಸ್ವರೂಪ ಆತ್ಮ ಸದಾ ಸಂತುಷ್ಟ ಸದಾ ಪ್ರಸನ್ನ ಚಿತ್ತಾಪನ ಶ್ರೇಷ್ಠ ಆತ್ಮರು ಸದಾ ನಿಖಿಲೇನು ಶ್ರೇಷ್ಠ ನಾಮ ಮಾನ್ಯತೆ ಪಂಡ ಪುದರು ಮಾನ್ಯತೆ ಗೌರವಯುಕ್ತ ಅಧಿಕಾರಿದ ಅನುಭವ ಮಲ್ಪನಂಚಿನ ಕೈತಲ್ದ ಆತ್ಮಗೂ ಸದಾ ಮಾತೆರೆಗಳ ಸಂತುಷ್ಟತೆದ ಪ್ರಕಂಪನದ ಪ್ರಕಾಶತೆಯ ಶಕ್ತಿಯನ್ನು ಕೊರ್ಪುನಂಚಿನ ಪ್ರಸನ್ನ ಚಿತ್ತ ಆತ್ಮಗೂ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚನೆ ನಮಸ್ತೆ. ಬಾಪ್ತಾದಗಳ ಎಂಕುಲು ಜೋಕ್ಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ವರದಾನ ಪ್ರತಿ ಸೆಕೆಂಡ್ ಸ್ವಯಂನು ಸಂಪನ್ನತೆ ಅನುಭವ ಮಲ್ತುದು ಸದಾ ಸುರಕ್ಷತೆ ಆಪುನಂಚಿನ ಸ್ಮೃತಿರ್ದು ಸಮರ್ಥ ಸ್ವರೂಪ ಭವ. ಬಾಪ್ತಾದನ ಮುಖಾಂತರ ಸಂಗಮೇಗೊಟ್ಟು ಇಂಚಿನ ಪೂರ ಖಜಾನೆ ತಿಕ್ಕುದಂದ್ರೆ ಐದು ಸ್ವಯಂನು ಸಂಪನ್ನವಾದುದಿ ಒನ್ಲೆ. ಏತು ಸಂಪನ್ನ ಆತು ಹಲ್ಚಲ್ದು ಉಪ್ಪುಜಿ. ಸಂಪನ್ನ ವಸ್ತುಡು ಬೇತೆ ಒವ್ವೆ ವಸ್ತು ಬರರೆ ಸಾಧ್ಯಜ್ಜಿ. ಇಂಚ ಪಂಡ್ರೆ ಸಾಧ್ಯಜ್ಜಿ. ಸಹನ ಶಕ್ತಿ ಅತ್ತಂಡ ಶಾಂತಿದ ಶಕ್ತಿ ಇಜ್ಜಿ. ಒಂತೆ ಕ್ರೋಧ ಅತ್ತಂಡ ಆವೇಶ ಬತ್ತು ಬಿಡ್ಪುಂಡು. ಒವ್ವಾಂಡಲ ಶತ್ರು ಬಲವಂತವಾದ ಏಪ ಬರ್ಪೇರು ಪಣ್ಣಗ ಅಪಗ ಬೇಜವಾಬ್ದಾರಿತನ ಉಪ್ಪುಂಡು. ಅತ್ತಂಡ ಡಬಲ್ ಲಾಕ್ ಉಪ್ಪುಜಿ. ನೆನಪು ಬೊಕ್ಕ ಸೇವೆದ ಡಬಲ್ ಲಾಕ್ ಪಾರ್ದು ಬಿಡ್ಲೆ. ಸ್ಮೃತಿ ಸ್ವರೂಪ ಆದುಪ್ಪನಗ ಸಮರ್ಥ ಅದು ಸದಾ ಸುರಕ್ಷಿತ ಆದುಪ್ಪರು. ಸ್ಲೋಗನ್ ವಿಶ್ವದ ನವ ನಿರ್ಮಾಣ ಮಲ್ಪೆರೆಗಾದ ನಿಖಲ್ನ ಸ್ಥಿತಿನ ನಿರ್ಮಾಣ ಚಿತ್ತ ಮಲ್ತೊನ್ಲೆ. ಅಚ್ಚ ಓಂ ಶಾಂತಿ.